ನಿಯತ್ ಕೊಡವೆ ಇದ್ದಾನೆ ಅಂಚ ಗೊತ್ತು ಜಿ ಯಾನು ಇವ್ರದ್ದು ಎತ್ತು Thule ನಮ್ಮ betta ಬೆಟ್ಟ ಎಂಜಿನ ಬೇ ಈ ಪನ್ನೀರ ಬೋರ್ಡ್ ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಅಂತ ಗಾಜಲಾಗ ಮಂತಂದ್ರೆ ಬಂಡ ನಾನು ಮಾಮು ನಡುವೆ ಇದೆ, ನಿಯತ್ ಕೊಡವೆ ಇದ್ದಾನೆ ಅಂಚ ನಮ್ಮ ಭಾವನೆಗಳು ಕೂಡ ಒಟ್ಟಿಗೆ ಉಳ್ಳೇದೆ ಅಂಚ ಮುಲ್ಪದಂಜಿ ಲಾಗ್ ಮಾಡ್ತಾರೆ ಮಸ್ತ್ ದಿನದ ಕೈಗೆ ಬರ್ತೇನೆ ಲಾಗ್ ಮಾಡ್ತಾರೆ ಅಂಚ ಭಾವನೆಗಳು ಕೂಡ ಬಂದಿರಿ ಚೋಟ ಭಾವನೆಗಳು ಲಾಗ್ ಮಾಡ್ಬೇಕಾದ ಬಂದಿರ ಅಂಜಿ ಮುಲ್ಪದ ಅಂಜಿ ಲೊಕೇಶನ್ ನೇಚರ್ ಕೂಡ ಒಂಜಿ ಇಪ್ಪಡಂದೆ ಅಂಚೆ ಅಂತ ಲಾಗ್ ಮಂತುಲ್ಲೇ ಬೊಕ್ಕ ಯಾನು ದಾದ ಪನ್ಪುರ ಬಂಡ ಎನ್ನ ಚಾನಲ್ ಏರು ಪೂರ ಫಸ್ಟ್ ತೊಂದಿತ್ತನಾಗಲಿ ಸಬ್ಸ್ಕ್ರೈಬ್ ಮನ್ಪನಾಗಲಿ ಮನ್ಪುಲೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಐತೆ ಲಾಗ್ ಶುರು ಮನ್ಪುಗ ಬಲೆ ಕೊಡ್ತೊಂಡ ಪೆಟ್ಟಿಷ್ಟು ಪೋವಪ್ಪಿ ಬ್ಯಾಟ್ ಬತ್ತು ಮೂಲ ಇವು ತಾನೆ ಎక్కడ ಕ್ಲಿಯರ್ ಇತ್ತು ತಾನೆ ಮೇರೆ ಪೆಟ್ಟಿಸ್ ಪೋವಪ್ಪಿ ಕಪೋಲ್ಯ ಸುಕುಮಾರಾಮು ಈರ್ನ ಸುಮಾರು ಅಭಿಮಾನಿ ಉಳ್ಳೇರಿ ಪೋಯ್ ನಮ್ಮ ಹೆಂಚಿನ ದಾದ ಅನ್ಪಣೆ ಪಾದಯಾತ್ರೆ ಟೂರ್ ಉಂಟು ಪಾದಯಾತ್ರೆ ಟೂರು ಲಾಂಗ್ ಟೂರ್ ಎಂಕ್ಲ ಅಂಚ ಪೋಂದಿಲ್ಲ ಕ್ಲಿಯರ್ ಇತ್ತೆ ಉಂಡು ಅಂದೆ ನೆಟ್ಟೆ ಹೋದ್ಯಾ ಅಂದ ಓಮ್ ಟೂರ್ ಎಂಕ್ಲ ಓಮ್ ಟೂರ್ ಹೋಗಿಲ್ಲ ಎಂಕ್ಲ ಓಮ್ ಟೂರ್ ಹೋದು ಮಲ್ಲ ಮಲ್ಲಿ ಹೋಗುಂದ ಮಿತ್ತಿರದು ತೂಪವ ಜೋಕ್ಲಿಂಗ್ ಹೊತ್ತಿದ್ದಾರೆ ಜೂಡೆ ಪಿರಂಡಿ ಓಲ್ ತಿರ್ತೀಯೋಡ ಮೂಲೆನಾ ಕ್ಲೀನ್ ಒಂದು ಕೊಯ್ ಕ್ಲೀನ್ ಮಾಡ್ತಿದ್ದಾರೆ ಈ ಜೋಡಿಸಿದ್ದು ಬಂದದ್ದು ನಾವು ಇಲ್ಲಿಂದ ನೋಡಿದರೆ ಎಲ್ಲೋ ಕಾಣುತ್ತದೆ ಕಬಕ್ ಸಿಟಿ ಕಾಣುತ್ತದೆ ಇದು ಅಲ್ಲಿ 2 ಟ್ಯಾಂಕ್ ಇಟ್ಟಿದ್ದಾರೆ ಅಲ್ಲಿ ಒಂದು ಇಟ್ಟಿದ್ದಾರೆ ಟೇಪಿನ ರೋಲ್ ಅನ್ನು ಬಿಸಾಕಿದ್ದಾರೆ ಯಾಬಾ ಇದು ಗಡೈ ಕಲ್ಲದಲ್ಲ ಕೋಜಿನ್ ಡ್ಯಾನ್ಸರ್ ಅಂತೂ ಒಂದು ಏರು ಬಂಡ ನಮ್ಮ ಆಕಾಶ್ ಗೌಡ್ರು ಹಾಯ್ ಗೊಬ್ಬನೇ ಜೋಡಲ್ಲಿ ಉಂಡದ ಎಂಚಿನ ಬೇ दादा होते नहीं थूले सपोर्ट मनपुले शेयर मनपुले सब्सक्राइब मनपुले मुगल पूरा तूपाती ಅದು ತೂಪತ್ತೆ ಎಲ್ಲಂಜಿ ಎಲ್ಲಂಜಿ ತೂಪತ್ತ ಅಂದ್ ಲಾಗ್ ಪಾಡ್ ಮಂತಿನ ಅಂಚ ಲಾಗ್ ಪಾಡ್ಬೆ ಏರ್ ಪೂರ ತೂಪಲ್ಲ ಒಂಜಿ ಕಮೆಂಟ್ ಪಾಡ್ಲಿ ಲೈಕ್ ಪಾಡ್ಲಿ ಕಮೆಂಟ್ ಪಾಡ್ಲಿ ಬೊಕ ಲೈವ್ ಎಲ್ಲಂಜಿ ಲಾಗ್ ಪಾಡ್ನಾಗ ಲೈವ್ ತೂದು ಇರ್ನ ವೀಡಿಯೋಸ್ ಪೂರ ತುಯ್ಯ ಸಬ್ಸ್ಕ್ರೈಬ್ ಮಂತದ ಪನೋಡತೆ ನಿಗ್ಲೆ ಅಂಚ ಏರ್ ಪೂರ ಪಾಡ್ಬಾರ್ದು ಒಂಜಿ ಕಮೆಂಟ್ ಪಾಡ್ಲಿ ಮಂತದಾರ ಪ್ರಯೋಜನ ಇಪ್ಪದೆ ವ್ಯೂಸ್ ಆವಡತೆ ನಿಗ್ಲು ಪೂರ ತೂವೋಡು ಸಬ್ಸ್ಕ್ರೈಬರ್ ಪೂರ ತೂವೋಡು ಅಂಚೆತ್ತಿಂದ ಲಾಗ್ ಮನ್ಪುಗಂದಿಲ್ಲ ಎಡೆ ಕಂಟೆಂಟ್ ಉಂಡ ಎಂಡೆತ್ತ ಲೈವ್ ಹಿಡಿದು ಪಂಡ ಬೊಕ್ಕ ಲಾಗ್ ಇಡ ತೂಪು ಜರತೆ ಐಕ್ ಅಂಚ ಮನ್ಪೋಡು ಒಂದಿಲ್ಲ ಒಂಜಿ ಇವ್ರು ಅಡ್ಡ ಕಮೆಂಟ್ ಹತ್ತನೆ ಅವಕ್ಕೆ ಲಾಗ್ ಅನ್ಬೋದು ಮತ್ತೆ ಒಂಜಿಲ ದಾದ ವೈದ್ಯ ಎಷ್ಟು 4 ಜನ ರೆಡ್ ಲೈಕ್ ಏಕಡೆ ಸುಮಾರು ಇತ್ತು ಅಲ್ಪರ್ದು ಬತ್ತನೆ
ವಿಡಿಯೋ ಇಂಚಾದ ಲಾಗ್ ಮನ್ಪುಡಿ ಅವ ಸ್ಟಾರ್ಟ್ ಆಂಡ್ ಲಾಗ್ ಮನ್ಪುಡಿಗೆ ಏರ್ ಬಣ್ಣಗೆ ಪ್ರಕಾಶ್ ಅಂತ ಏರ ಗೊತ್ತಲ್ಲ ಕಬಕದಾರಿಗೆ ಪ್ರಕಾಶ್ ಪ್ರಕಾಶ್ ಗೊತ್ತಲ್ಲ ಪ್ರಕಾಶ್ ಏರು ಗೊತ್ತಲ್ಲ ಗೊತ್ತುಂಡು ಗೊತ್ತಲ್ಲ నీకు ಗೊತ್ತಲ್ಲ ಗೊತ್ತುಂಡು ಗೊತ್ತು ನೀಗೆ ಹೆಂಗೆ ಗೊತ್ತು ಜೇರಂದು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಗಾಯ್ಸ್ ಮೋನೆಲ್ಲ ಎಂಚ ಮೋನೆ ತುಟ್ಟಿಜಿ ಪುದರ್ ಗೊತ್ತುನ ಬುಕ್ಕ ಮೋನೆ ತಗೊಂಡು ಪುದರ್ ಎಂಚ ಗೊತ್ತು ಗೊತ್ತಾಪುಂಡಾ ಹಾಂ ಕಬಕ್ಕ ಪೋಸ್ಟ್ ಮಾಸ್ಟರ್ ಗುರ್ತ ಉಂಡ ಅಂಡ ಮನ್ಪುಗಳಾಗ ಎಡ್ಡೆ ಕಂಟೆಂಟ್ ಉಂಡು ನಡ ಮನ್ಪುಗ ಪರ್ದು ಫೋನಾಗಿತ್ತು ಲಾಗ್ ಮಂತದ ಬಿದ್ದಾಡ್ನೆ ಗೊತ್ತು ಜಿ ಯಾನು ಇವ್ರದ್ದು ಎತ್ತು ಆಸ್ಟ್ರೇಲಿಯಾ ಯಾನು ಕಬಕ್ಕಡ್ ಪೋಸ್ಟ್ ಮಾಸ್ಟರ್ನ ಗುರ್ತೊಂಡ ಈ ಕೊಡ್ತೊಂಡ ಕಬಕ್ಕದ ಪೋಸ್ಟ್ ಮಾಸ್ಟರ್ನ ಪೋಸ್ಟ್ ಮ್ಯಾನ್ನ ಗೊತ್ತು ಜಿ ಹೆಂಗೆ ಗೊತ್ತು ಜಿ ಮುಗ್ಲೆಗ್ಲ ಗೊತ್ತು ಜಿ ಮುಗ್ಲ ನೆಲ್ಲಿ ಜೋಕ್ಲು ಮಾಮುಗೋರು ಗೊತ್ತಿಪ್ಪು ಅಂತ ಯಾನು ಇವ್ರದ್ದು ಎತ್ತು ಎನ್ನ ಅಂಚಿಗೆ ಅಂಚಿಗಪ್ಪ ಎನ್ನ ಪುತ್ತೂರು ಒಂದು ಕಬಕತೆ ಕಬಕಡೆ ಹೆಂಗೆ ಕೊಡ್ತದೆ ಯಾನು ಮಾಮನಡ ಬಾಯಿದ್ದೇನೆ ಬೆಟ್ಟನಾ ಮನೆ ಬೆಟ್ಟ ಎಲ್ಲ ಹೋಗಿಡ್ದಪ್ಪ ನಾನು ಇತ್ತದ ಬಾಡ ನಮ್ಮ ಬೆಟ್ಟ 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 ಗುಡ್ಡಗಳು ಯಾವ ಅಂದ್ಲ ಅಂಚ ಬುಕ್ಕ ಲೈವ್ ಬುಕ್ಕ ಪಾಡುವ ಅಂಚ ಇತ್ತ ಚೂರು ಲಾಗ್ ಮನ್ಪುಗ ಅಂದುಲ್ಲೆ ಓಕೆ ಗಾಯ್ಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಲಾಗ್ ಪೂರ ಏನು ಅಪ್ಲೋಡ್ ಮಂತೇನೆ ತೂಲೆ ಸಪೋರ್ಟ್ ಮನ್ ನಿಗ್ಲ ಸಪೋರ್ಟ್ ಇತ್ತಿಂದ ನಾನು ಎಡ್ಡೆ ಕಂಟೆಂಟ್ ಪೂರ ಪಾಡುಗ ಅಂತ ರೆಡಿ ಉಳ್ಳಾನೆ ಅಂಚ ಬುಕ್ಕ ಓಮ್ ಟೂರಾಂಡ್ ಅಂಚ ಇಂಚಿ ಬತ್ತೆ ಮಾಮನ ಇಲ್ಲೇ ತೂಪ ಬೆಲೆ ಇದೇ ತೋಲೆ ಮಾಮನ ಬೆಲೆ ಗಾಯ್ಸ್ ಇದು ಮಾಮನಿಲ್ಲ ಗಾಯ್ಸ್ ಅವು ಕೊಂಚ ಮಾಮನಿಲ್ಲ ಏಳಿ ಜನರೇ ಆದಿ ನಿಲಯ ಅಂಚ ಮೂಲು ಜರ್ಮನ್ ಸಪೋರ್ಟ್ ಒಂಜಿ ನಾಯುಂಡು ಬಾಯ್ ಮುಚ್ಚಿ ಬಾಯ್ ಈ ಪನ್ನೀರ ಬೋರ್ಡ್ ಸಿಂಗಲ್ ಪೀಸ್ ಓಮ್ ಟೂರು ಲಾಗನ್ ಎಂಡ್ ಬಂತದಲ್ಲೇ ಬಾಯ್ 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 ಬಾಯ್